ಸರ್ವಲ್ಲ ಮಲ್ಪೆರ ಸಾಧಿತಿನ ಪಂಡ ನರಮಾನಿ ಮಾತ್ರ. ಖಂಡಿತ. ನರಮಾನಿಗೆ ನಮ್ಮ ಏತ್ತು ಒಂಜಿ ಬುಡುಪಾದು ಪಂಡಲ, ಏತ್ ಅರ್ಥ ಮಲ್ಪೆರ ಪಂಡಲ, ಅರ್ಥ ಒಂದಿನ ಪಂಡಲ ನರಮಾನಿ. ಗೇನ ಶಕ್ತಿ ಇತ್ತನಾಯಿ. ಒರಿನ ಜೀವರಾಶಿಲೇಡು ನರಮಾನ್ಯನಾತ್ ಬುದ್ಧಿಶಕ್ತಿ ಇತ್ತನಕ್ಲು ನನೊಂಜಿ ಒರಿ ಜೀವರಾಶಿ ಇಜ್ಜಿ. ಅತ್ತೆ. ಅಂಚಾದ ನರ ಜನ್ಮ ಅಂದ್ ಪನ್ಪುನವು ದುರ್ಲಭ. ಅವು ಶ್ರೇಷ್ಠ ಜನ್ಮ. ನರಮಾನಿನ ಜೀವನ ಪನ್ಪುನ ಸಮುದ್ರ ಲಕ್ಕ. ಐಟ್ ಸುಖ ದುಃಖ ಪನ್ಪುನ ಅಲೆಕುಲು ಲಕ್ಕೋಂದೆ ಪವೆನ ದಾಂಟದೆ ದುಂಬು ಪೋಣ ಮಾತ್ರ ಒಂಜಿ ಸಾಧನೆ ಮಲ್ಪೆರ ಸಾಧ್ಯ. ಖಂಡಿತ. ಕಷ್ಟ ಪನ್ಪುನ ಅಲೆನ ನಮ್ಮ ಕೊರ್ದು ಆನ್ ಎಚ್ಚರ ಮಲ್ಪವ, ಈ ಸಾದಿಗೆ ಪೋವಡನ್. ಸುರೂತಾಲೆಟ ಅರ್ಥ ಮಲ್ತೋ ನೋಡು. ಒಂಜೊಂಜಿ ಅಲ್ಲೆಟ್ ಕೆಲವು ಸರ್ತಿ ಅರ್ಥ ಆಪುಜಿ. ಪರಿಣಾಮ ನಮ್ಮ ತೋಜ ಒಂದು ಪೋಪುಂಡು. ಕೆಲವು ಸರ್ತಿ ಅಲ್ಲೇ ಎತ್ತು ಬೊಕ್ಕ ಕೊಜಪಾಂಡಲ ಜನಕುಲೆಗ್ ಅರ್ಥ ಆಪು. ಸುರೂತ ಅಲೆಟಾಂಡಲ ಅರ್ಥ ಆದಾಯ ಇದೇ ಬರ್ಪೆನಾ? ಬತ್ತಿಜೆ. ರಡ್ನೆ ಅಲ್ಲೇನು ಉಡುಪ ನಮ್ಮ. ರಡ್ನೆ ಅಲ್ಲೇಟಾಂಡಲ ಒಂಜಿ ಅರ್ಥ ತೆರಿದುಪ್ಪೆ ಸರಿ ಆವೇನು. ಐನು ಅಂತೆ ನೀರು ಮಂತದ್ದು ಬಿಡ್ಪ ರಡ್ನೆ ಸರ್ತಿ. ನೀರು ಮಂತದ್ದು. ಅಂದ್. ರಡ್ನೆ ಅಲೆಟ್ಲ ಹೇಗೆ ಅರ್ಥ ಆಪುಜಿ. ಆ ಪೂಜಿ. ಬೊಕ್ಕ ಬಿಗುತ್ತ ಮೂಜಿನಲೆ ನಮ್ಮ ಕೊರಿಯರ ತಯಾರ ಪೌಲ್. ಅತ್ತ. ಐಟ್ ಪೋಯನೆ ಬಗ್ಗೆ ಬತ್ತನ. ಅಪಗಾಂಡ ಗೇನೋಡು ಬದುಕಲೆ, ಶುದ್ಧಾಚಾರುಡು ಬದುಕಲೆ. ನರಮಾನಿ ಆದ ಉಪ್ಪುನಗನಿಕಲು ಪ್ರಕೃತಿಡು ಮಾಕಿದ ಜೀವಿಲ್ಲೆಕ್ಕನೇ ಉಪ್ಪುಲೆ. ಇಂದು ಮಾತ ನಮ ಕೊರ್ಪುನ ಪಾಠ. ಎಚ್ಚರದ ಗಂಟೆ ಹಾಕೊಂದೆಪ್ಪ ನಮ್ಮ. ಅಂಚಾದ ಮೃತ್ಯು ಗಂಟೆ, ಮೃತ್ಯು ಗಂಟೆ. ಎಚ್ಚರ ತತ್ತನಕ್ಲೆಗೆ ನಮ್ಮ ಅಲೆ. ಅತ್ತೆ. ಹರಿತ ಬಾತೆರವು. ಅಲೆ ಮೂಜಿ ಮೂಜಿ ಅಲೆ ಕೊರೊಂದುಲ್ಲ. ಆಂಡಲ ಕೇನು ಜೇರ್. ಅಲೆ ಈ ಸರಿ ಸಾಲು ಸಾಲು ಬರೊಂದುಲ್ಲ. ಎಂಕ್ ಏರ್ನ ಲೆಕ್ಕ ಅಂದೆ ಗೊತ್ತಾಪ್ಜಿತ್ ಆತು ಬೈದವನು. ಕೆಲವು ಏರಂದೆ ಗೊತ್ತಿಜ್ಜನ್ನವಲ್ಲ. ಆ ನಮ್ಮನೆ ಸಾಲು ಕಟ್ಟದ ಬೈದೇರತ್ತ. ಅಂದು ಈ ಸರಿ. ಆಹಾ, ಒಟ್ಟುಗು ನಿಕ್ಲೆಗ್ ಕೊರೋಣ್ಣನೆ ಬೇಲೆ ಆತಿನಿತ್ತೆ. ಅಂಚ ಆತಿನಿತ್ತೆ. ಲೆಕ್ಕ ಕೊರಿಯರೆ ತೀರುಜಿ. ಏರೆ ಕೊರೋನಂದೆ ಗೊತ್ತಾಪುಜಿ ಎಂಕಿತೆ ಲೆಕ್ಕ, ಏರ್ನ ಲೆಕ್ಕ, ಏರೆ ಕೊರೋನ ಅಂದೆ ಎಂಕ್ ಅಂದಾಜ್ ಆಪುಜಿ. ಈ ಪನ್ನಗೆ ಎಂಕ ಅಂದಾಜಾಂಡ್. ಅಂದು. ಇಂದು ಲೋಕೋ ಗಡೇಸುನ ಮಾರಿ. ಅಂದು. ತೂಕು ಸಮತವೇ ಬೀರಿ. ಅಂದಂದು. ಅಪಗ ಸೋಂಕು ನಕ್ಲನ ಮೂರಿಂದು ಪನ್ಪುನವು ಲೋಕ ಅಡೆ ಮುಟ್ಟದ ಒಂಜಿ ತೊಂದರೆನು ಕೊರೊಂದುಂಡು. ಅತ್ತೆ. ನರಮಾನ್ಯರು ಹಾಳಾತೆರೆ ಪನ್ಪುನವು ನಿನ್ನ ಪಾತೆರದ ಒಂಜಿ ಅರ್ಥ ಅಂದ್ ಯಾನಗಿರೆ ತೊಂದುಲ್ಲ. ಉಸುಲು ಕಟ್ಟನಲ್ಲ ಬುದ್ಧಿ ಬಿಡ್ಪುಜಿ. ಹಾ ಹಾ ಮಲ್ಪುನ ಮಲ್ತ ಒಂದೇ ಉಲ್ಲಿ. ಹಾ ಹಾ ಪನ್ಪುನ ಅಕುಲು ಪಾಣ ಒಂದೇ ಉಲ್ಲಿ. ಉಸುಲುದ ಬಿಲೆನೇ ಗೊತ್ತಿಜ್ಜ. ಗೊತ್ತಾ ಒಂದೇ ಪೋತುಂಡಿತ್ತೆ. ಓಹೋ. ಅತ್ತೆ. ಇಂಚ ಮಾತ ನಡತೊಂದುಂಡು. ಸರಿ. ದಾದಾ ಮಲ್ಪುನ ಅಕುಲು ಮಲ್ತಿನ ಕರ್ಮ. ಅನುಭವ ಮೂಲುಲ್ಲತ್ತ. ಕರ್ಮಲೋಕಡು ನರಮಾನಿ ಮಲ್ಪುನ ಕರ್ಮಗು ಅಕಲೇ ಕಾರಣ ಪೇರು. ಅತ್ತೆ. ಪ್ರಕೃತಿದ ಘಟನೆಗಳಿಗೆ.